ಓಂ ಶಾಂತಿ. ಮುರುಳಿ ದಿನಾಂಕವಾದುಂಡು 29 ಎನ್ಮ 23 ಬುಲ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ನಿಶ್ಚಯ ಬುದ್ಧಿ ವಿಜಯಂತಿ. ನಿಶ್ಚಯದ ಆಧಾರದ ಮಿತ್ತೆ ಸ್ವರ್ಗದ ರಾಜ್ಯ ಪದವಿಗೆ ಯೋಗ್ಯ ಒಂದುಲ್ಲರು. ಸುರುಕು ನಿಶ್ಚಯ ಬೋಡು ಭಗವಂತೆ ಶಿಕ್ಷಕಾದ ಎಂಕ್ಲೆಗು ಓದ ಒಂದುಲ್ಲರು. ಪ್ರಶ್ನೆ: ಬಾಬಾ ಸರ್ವಶಕ್ತಿವಂತಾದಿತ್ತುಂಡಲ ಸಹ ಮಾತಾ ಕಾರ್ಯಂಲ ಪ್ರೇರಣೆ ಇರ್ತು ದಯಗ ಮಲ್ಪುಜೆರು. ಉತ್ತರ: ಬಾಬಾ ತೆರಿಪವರು ಯಾನ್ ಜ್ಞಾನ ಸಾಗರ ಆದುಲ್ಲೆ ಜ್ಞಾನನು ತೆರಿಪೇರೆಗಾದು ಯಾನ್ ಬರಡಾಪುಂಡು. ಪ್ರೊಫೆಸರ್ ಒಂಜು ವೇಳೆ ಇಲ್ಲಲು ಕುಳ್ದು ಬುಡಿಯರ್ಡ ಓದೇರೆ ಎಂಚ ಸಾಧ್ಯ ಯಾನಂತೂ ನಿಕುಲು ಜೋಕ್ಲೆಗು ಓದೇರೆ ಯೋಗ್ಯ ಅದು ಮಲ್ಪೊಡಾಪುಂಡು ಪಂಡ ಓದದು ಯೋಗ್ಯ ಅದು ಮಲ್ಪೊಡಾಪುಂಡು. ಸ್ವರ್ಗದ ಆಸ್ತಿನ ಕೊರಡಾಪುಂಡು. ಐನಿರ್ದವರ ಯಾನ ಶರೀರದ ಆಧಾರನು ದೇತೊಂದು ಬರ್ಪೆ. ಇಂದಿಟ್ಟು ಜೋಕ್ಲಿಗೆ ಒಂತೆಲ ಸಹ ಸಂಶಯ ಬರ್ರೆ ಬಲ್ಲಿ. ಗೀತೆ: ಏರು ಬಾಬನ ಜೊತೆ ಉಳ್ಳೇರೋ ಅಕ್ಲಿಗಾದ ಜ್ಞಾನದ ಬರ್ಸ. ಓಂ ಶಾಂತಿ. ಪರಮಾತ್ಮ ಬಾಬನ ಪ್ರಿಯ ಆತುಂಡ ಪತಿ ಪಂಡು ಲೆಪ್ಪೊಡಾಪುಂಡು. ಬಾಬಾ ನೀರ್ದ ಬರ್ಸಣಂತೂ ಕೊರ್ಪುಜೇರು. ಇಂದು ಅಂತೂ ತೆರಿಯುನಂಚಿನ ಪಾತೆರಾದುಂಡು. ಏಪ ಏರಾಂಡಲ ಪಾತೆರನು ಅರ್ಥ ಮಲ್ತೊನಂದೆ ಇತ್ತೆರಡ ಅಕ್ಲಿನ ಕಲ್ಲು ಬುದ್ಧಿದಕುಳು ಪಂಡು ಪನೊಡಾಪುಂಡು. ಇತ್ತೆ ಪಾರಸನಾತೆ ಅಂತೂ ಪ್ರಸಿದ್ಧವಾದುಳ್ಳೆರು. ಪಾರಸನಾತೆ ಪಾರಸ ಪಂಡ ಬಂಗಾರದ ಸಮಾನ ಮಲ್ಪೇರು. ಐನೆರ್ದವರ ಕಲ್ಲಾದು ಏರು ಮಲ್ಪೇರು. ಕಳ್ಳದ ಸಮಾನ ಅದು ಮಲ್ಪುನಕುಲು ಪಂಡು ರಾವಣಗ ಪನೊಡಾಪುಂಡು. ನಿಕುಲು ರಾಮನ ಸಂಪ್ರದಾಯದಕ್ಲಾದುಲ್ಲರು. ನಿಕುಲು ನಂಬರ್ ವಾರು ಕಲ್ಲು ಬುದ್ಧಿದಕ್ಲೆರ್ದು ಪಾರಸನಾಥ ಒಂದು ಪೋಪರು. ಯಥಾ ರಾಜ ರಾಣಿ ತಥಾ ಪ್ರಜಾ. ಪಾರಸ ಬುದ್ಧಿದಕುಲು ಎಂಚಾಯಿರು. ಅವಶ್ಯವಾದ ಏರಾಂಡಲ ಮಲ್ತುದುಪ್ಪೊಡು. ಅಕುಲೆ ಪಾರಸ ಬುದ್ಧಿಯಾದು ಮಲ್ತುದುಪ್ಪೊಡು. ಆಂಡ ಇಂದಿಟ್ಟು ಕೆಲವೆರು ಸೂರ್ಯವಂಶಿ ಮನೆತನೊಡು, ನನ್ನ ಕೆಲವರು ಚಂದ್ರವಂಶಿ ಮನೆತನೊಡು, ನನ್ನ ಕೆಲವರು ದಾಸದಾಸಿಯರು, ನನ್ನ ಕೆಲವರು ಪ್ರಜೆಕ್ಲೆಡು ಸಾಹುಕಾರರಾದುಪ್ಪೇರು. ಮಾತಲ ಪುರುಷಾರ್ಥದ ಮಿತ್ತು ಆಧಾರಿತವಾದುಂಡು. ಅವಶ್ಯವಾದ ಪರಮಪಿತ ಪರಮಾತ್ಮನೇ ಪಾರಸನಾಥ ಪಂದು ಪನೊಡಾಪುಂಡು. ಒವ್ವೇ ಮನುಷ್ಯನು ಜ್ಞಾನ ಸಾಗರ ಪಂದು ಪನ್ಪುಜಿರು. ಇಂದು ನಿರಾಕಾರ ಬಾಬನ ಮಹಿಮೆನೇ ಆದುಂಡು. ಜ್ಞಾನ ಸಾಗರ ಆದುಲ್ಲೆರು ಐರ್ದವರ ಜ್ಞಾನವನ್ನು ತೆರಿಪೇರೆ ಅಕ್ಲಿಗೂ ಶರೀರ ಅವಶ್ಯವಾದ ಬೋಡು. ಆತ್ಮಲ ಸಹ ವಾ ಸಂಸ್ಕಾರವನ್ನು ದೆತೊಂದು ಪೋಪುಂಡು. ಐತಾನುಸಾರ ಕರ್ಮ ಮಲ್ಪೆರೆ ಐಕು ಶರೀರ ಅಂತೂ ಬೋಡತ್ತೆ. ಅಂಡ ಬಾಬಾ ಅಂತೂ ನಿರಾಕಾರ ಪರಮಪಿತ ಪರಮಾತ್ಮ ಆದುಲ್ಲೆರು. ಆರ್ ನಾವು ಮಸ್ತ್ ಮಲ್ಲ ಮಹಿಮೆಯಾದುಂಡು. ಆಗ್ಲ ಸಹ ಒರಿ ಆತ್ಮ ಆದುಲ್ಲೆರು. ಆತ್ಮನೇ ಕರ್ಮೇಂದ್ರದ ಮುಖಾಂತರ ಮುಕುಲು ಎನ್ನ ಜೋಕ್ಲಾದುಲ್ಲೆರು ಪಂದು ಪನ್ಪರು. ಬಾಬಾ ತೆರಿಪೇರು ಮನುಷ್ಯರು ಬ್ರಾಹ್ಮಣರಿಗೂ ತಿನ್ಪವೆರು. ಅಕ್ಲಿಡು ಆತ್ಮನು ಲೆಪ್ಪವೆರು. ಬೊಕ್ಕ ಅಕಲ್ನೊಟ್ಟಿಗೆ ಕೇನುವೆರು. ಕೇನಂದೆತ್ತುಂಡಲ ಸಹ ಬ್ರಾಹ್ಮಣರಿಗಂತೂ ತಿನ್ಪವೆರತ್ತೆ. ತೆರಿಯೊಳ್ಳೆ ಏರ್ನ ಪತಿ ಆಂಡಲ ಶರೀರ ಬುಡಿಯರಡ ಯಾನ್ ಎನ್ನ ಪತಿಗೂ ಶ್ರಾದ್ದ ತಿನ್ಪವೆ ಪಂಡು ಪನ್ಪೇರು. ಎಡ್ಡ ವಿಷಯ: ನಿಖಲ್ನ ಪತಿಯಂತೂ ಶರೀರ ಬುಡಿಯರಿಂದಿತ್ತಂಡ ಬೇತೇರಿನ ಲೆಪ್ಪರು. ಆತ್ಮನೋ ಅತ್ತು ಶರೀರನೋ ತಿಳುವಳಿಕೆದ ಪಾತೆರಾದುಂಡತ್ತೆ. ಅವಶ್ಯವಾದ ಆತ್ಮನೇ ಲೆಪ್ಪಿರತ್ತೆ. ಶರೀರ ಅಂತೂ ಸಮಾಪ್ತಿ ಆಂಡು. ಬ್ರಾಹ್ಮಣರಿಗೂ ತಿನ್ಪವೆರು ಪಂಡಿತ್ತಂಡ ಬ್ರಾಹ್ಮಣರೆಡ ಪ್ರವೇಶ ಮಲ್ತದ ಆತ್ಮ ತಿನ್ಪುಂಡು. ಇತ್ತೆ ಏರು ಶರೀರ ಬುಡ್ಪೇರು ಅಕಲ್ನ ಆತ್ಮನೇ ಬರ್ಪುಂಡು ಪನ್ಪುನಿಗೂ ಸಾಕ್ಷಿದಾದ. ಬರ್ಪುಣಿ ಅಂತೂ ಬರ್ಪುಂಡು. ಆತ್ಮ ಬತ್ತದು ಪಾತೆರುಂಡು. ಅಪಗ ಅಕಲಿನ ಕೇನುವೆರು ಇಂಚಿನ ವಸ್ತುನು ಒಲ್ಪದೀತರು ಪಂಡು ತೆರಿಪವೆರು. ಐನೆರ್ದವರ ಎನ್ನ ಪತಿನ ಆತ್ಮಗೂ ತಿನ್ಪವೆ ತರೆ ಬಗ್ಗವೆ ಪಂಡು ಅವಶ್ಯವಾದ ತೆರಿಪವೆರು. ಬ್ರಾಹ್ಮಣನು ತೂಪುಜಿರು. ಎಂಚ ಪತಿತ ನಾಮ ರೂಪನು ತೂದು ತರೆ ಬಗ್ಗವೆರು. ಆ ನಾಮ ರೂಪ ಅಂತೂ ಭಸ್ಮವಾದ ಬುಟ್ಟನು ಪಂಡಿತ್ತಂಡ ಆ ಶರೀರ ನೆನಪುಗು ಬರ್ಪುಂಡು. ಬ್ರಾಹ್ಮಣರೆಡ ಆತ್ಮ ಬರ್ಪುಂಡು. ಬೇತೆಕ್ಲ ಆತ್ಮ ಬೈದನು ಪಂದ ಅನುಭವ ಆಪುಂಡು. ಇತ್ತೆ ಆತ್ಮ ಬೈದನು ಪಂಡಿತ್ತಂಡ ಅವಶ್ಯವಾದ ವಿಶ್ವಾಸವನ್ನು ದೀವೋಡಾಪುಂಡತ್ತೆ. ನಿಕುಲು ಜೋಕ್ಲೆಗ್ಲ ಸಹ ತೆರಿಪೋಡಾಪುಂಡು. ಪರಮಪಿತ ಪರಮಾತ್ಮ ನಿರಾಕಾರ ಆದುಲ್ಲೆರು. ಅರೆಗೂ ಶರೀರ ಹೆಜ್ಜೆ ಇದ್ದವರ ಆಸ್ತಿ ಎಂಚ ತಿಕ್ಕುನು. ಐನೆರ್ದವರ ಅವಶ್ಯವಾದ ಶರೀರದ ಆಧಾರನು ದೆತೊನೊಡಾಪುಂಡು. ಸುರುಕಂತೂ ಈ ನಿಶ್ಚಯ ಬೋಡು ಪರಮಪಿತ ಪರಮಾತ್ಮ ಬೇರ್ನ ಮುಖಾಂತರ ಆಸ್ತಿನ ಕೊರ್ರೆ ಬೈದಿರು. ಪ್ರೇರಣೆಯಿಂದಂತೂ ಕೊರ್ಪುಜಿರು. ಆರಂತೂ ಬತ್ತದು ಓದೋಡಾಪುಂಡು. ದಯ ಪಂಡ ಜ್ಞಾನ ಸಾಗರ ಆದುಲ್ಲೆರತ್ತೆ. ಇಂದು ತೆರಿಯುನಂಚಿನ ಪಾತೆರಾದುಂಡು. ಏರ್ನ ಅದೃಷ್ಟಡು ಭವಿಷ್ಯದ ಶ್ರೇಷ್ಠ ಪ್ರಾರಬ್ಧ ಉಂಡೋ ಆಕುಲು ತೆರಿಯುಣುಜಿರು.
ಯಾನ್ ಜ್ಞಾನ ಸಾಗರಾದುಲ್ಲೆ ಪಂದು ಬ್ರಹ್ಮನಂ ಆತ್ಮ ಪಂತುಂಡು. ಪರಮಪಿತ ಪರಮಾತ್ಮನ್ ತೆರಿಪವೆರು ಯಾನ್ ಜ್ಞಾನ ಸಾಗರಾದುಲ್ಲೆ ಆಂಡ ಯಾನ್ ನಿರಾಕಾರನ್ ಮಿತ್ ಕುಳಿದು ಪ್ರೇರಣೆರ್ದು ಎಂಚ ಓದವಡು. ಈ ರೀತಿಯಂತೂ ಏಪಲ ವಿದ್ಯೆನು ಓದೇರೆ ಆಪುಜಿ. ಪ್ರೊಫೆಸರ್ ಇಲ್ಲಲು ಕುಳ್ದೆ ಪ್ರೇರಣೆರ್ದು ವಿದ್ಯೆನು ಓದೇರೆ ಸಾಧ್ಯ ಆದುಕೊಂಡೆ ಶಾಲೆಡು ಬರುಡಾಪುಂಡತ್ತೆ. ಅಂಚೆನೆ ಪರಮಪಿತ ಪರಮಾತ್ಮೆಲ ಸಹ ಇಲ್ಲಲು ಇತ್ತುದೇ ಓದವಜೀರು ಅತ್ತೆ. ಪ್ರೇರಣೆಡಂತೂ ಚಿತ್ರನು ತೆರಿಪೇರೆ ಸಾಧ್ಯಜ್ಜಿ. ಈ ಚಿತ್ರನು ಶಿವಬಾಬನೆ ಬರೆಪದೆರು 5 ಬೊಕ್ಕ ನಿಕುಲೆ ಬತ್ತದು ತೆರಿಪವರು. ಯಾನೇ ಬರೆಪದೆ ಈ ಬ್ರಹ್ಮಗಂತೂ ಗೊತ್ತಿಜ್ಜಂಡು ಯಾನು ಜೋಕುಲಿಗೆ ದಿವ್ಯ ದೃಷ್ಟಿನ ಕೊರ್ದು ಮಲ್ಪದೆ. 5 ಅವರ ಮಲ್ತದು ಮಲ್ಪವನಾರು ಬಾಬಾದುಲ್ಲೆರು. ಸುರುಕು ಬಾಬಾ ತೀರಿಪೋಯರು ಯಾನು ನಿಕುಲು ಆತ್ಮದ ಅಪ್ಪಾದುಲ್ಲೆ. ಇಜ್ಜಿ ಪಂಡಿತನ ನಿಕುಲು ಜೋಕುಲಿಗೆ ಆಸ್ತಿ ಎಂಚ ತಿಕ್ಕುಂಡು. ಮಂದಿರೊಡ್ಲ ಸರಿಯಾದುಂಡು. ಮೇರ್ನ ಆತ್ಮನ ಮಂದಿರ ಉಂಡು. ಒರಿನ ಮಾತಾ ಜೀವಾತ್ಮನ ಮಂದಿರಳು ಉಂಡು. ದೇಪಂಡ ಜೀವಾತ್ಮರು ಮರಣ ಜನನ ಮರಣೊಡ್ಡು ಬರ್ಪೆರು. ಪರಮಾತ್ಮೆ ಬರಪುಜೆ ರಾಯಿನೇರ್ದವರ ಆರ್ನ ರೂಪನು ನಿರಾಕಾರನೇ ನಿರಾಕಾರದೇ ದೀತೆರು. ಆಯ್ನೇರ್ದವರ ಬಾಬು ತಿರಿಪೇರು ಯಾನು ನಿಕ್ಲಿಗೆ ರಾಜಯೋಗನ್ ಕಲ್ಪವೇ ಯಾನ್ಲ ಸಹ ಕಲ್ತೊಂದುಲ್ಲೆ ಪಂದು ಈ ಬ್ರಹ್ಮ ಬಾಬಲ ಸಹ ಪನ್ಪೇರು. ಬೇರಡ ಪ್ರೇರಣೆ ಅತ್ತನ ಶಕ್ತಿದ ಪಾತೆರಂತು ಇಜ್ಜಿ ಒಂಜಿ ವೇಳೆ ಶಕ್ತಿ ಬರ್ಪುಂಡು ಪಂಡಿತ್ತನ ಶಕ್ತಿ ಆಸ್ತಿ ಎಂಚ ತಿಕ್ಕುಂಡು ಪಂದು ಏರ ಆಂಡಲಕ್ಕೇನು ಏರು ಆಯ್ನೇರ್ದವರ ಬಾಬಾ ಅಂತೂ ತೆರಿಪೇರು ಯಾನು ನಿಕ್ಲಿಗೆ ರಾಜಯೋಗನ್ ಕಲ್ಪವೇ ಭಗವನ್ ವಾಚ ಆವುಡು ಪಂದು ಅವಶ್ಯವಾದ ಶರೀರಡು ಬರುಡಾಪುಂಡು. ಬೇರಡ ಶಕ್ತಿ ಉಂಡು ಪಂಡತ್ತು ಮೂಲಂತೂ ವಿದ್ಯೆದ ಪಾತೆರಾದುಂಡು. ಯಾನ ನಿಕ್ಲ ಅಪ್ಪ ಅದುಲ್ಲೆ ಬೊಕ್ಕ ಯಾನೇ ಶಿಕ್ಷಕಲ ಆವಡಾಪುಂಡು. ಮಾತೆರೆಗ್ಲ ಪ್ರೇರಣೆ ಎಂಚ ಕೊರಡು ಅಂಚೆತ್ತಂಡ ಮಾತೆರೆಗ್ಲ ಒಂಜೆ ಸಮಾನ ಅದು ಓದವಡಾಪುಂಡು. ಇನ್ನು ಅಂತೂ ರಾಜಧಾನಿ ಸ್ಥಾಪನೆಯ ಒಂದು ಉಂಡು. ಕೆಲವರಂತೂ ದಾಸದಾಸಿಯರ ಅದು ಪೊಡಾಪುಂಡು. ಕೆಲವರಂತೂ ಪ್ರಜೆಕುಲ ಅದು ಪೊಡಾಪುಂಡು. ಎಂಕುಲು ಓಡೆ ಮುಟ್ಟ ಯೋಗ್ಯ ಅದುಲ್ಲ ಸೂರ್ಯವಂಶೀಯರು ಅತ್ತಂಡ ಚಂದ್ರವಂಶೀಯರು ಅತ್ತು ದಾಸದಾಸಿಯರ ಅಪ್ಪರೋ. ಒಂಜು ವೇಳೆ ಈ ಸಮಯಡು ಶರೀರ ಬುಡಿಯರಡವ ಪದವಿನ ಪಡೆಪ ಪಂದು ಒಂಜು ವೇಳೆ ಆಂಡಲ ಕೇಂದ್ರ ಇಷ್ಟ ಮಲ್ಪುನ ಅಂಡ ಬಾಬನೊಟ್ಟಿಗೆ ಕೇನೊಲಿ ಬತ್ತದು ಬಾಬರ್ದು ಓದರ್ದ ಬಾಬಾ ವಿದ್ಯೆದ ಅನುಸಾರ ತೆರಿಪವರು. ಶಾಲೆರು ಜೋಕುಲು ಶಿಕ್ಷಕರೇ ಎಂಕುಲು ಏತು ಅಂಕುಲೆರ್ದು ಉತ್ತೀರ್ಣಾಪ ಪಂದು ಕೇಂದ್ರಡ ಶಿಕ್ಷಕರು ತೆರಿಪದು ಬಿಡ್ಪೇರು. ನಿಕುಲು ಪೂರ್ಣ ಓದುಜರು ಆಯ್ನೆರ್ದವರ ಈ ತುಂಜಿ ಅಂಕೊಲು ಎಂಚ ತಿಕ್ಕುಂಡು. ಅವಶ್ಯವಾದಿ ಯಾನು ಪೂರ್ಣ ಓದವಜಿ ಪಂದು ನಿಕುಲ್ಲ ಸಹ ತೆರಿವಂದರು. ಪ್ರತಿಯೊರಿಯನ ಹೃದಯರ್ಲ ಪನ್ಪುಡು ಬೇಹದ್ದದ ಬಾಬಲ ಸಹ ತೆರಿಪವರು. ಬೊಕ್ಕ ನಲ್ಲ ಕೆಲವರಿಗೆ ಬಾಬಲ ಸಹ ತೆರಿಪವರು. ನಿಕುಲು ಮಸ್ತ್ ಎಡ್ಡೆ ಪೂವಾದುಲ್ಲರು. ಈ ಸಮಯದ ಅನುಸಾರ ವಿಜಯಮಾಲೆಡು ನಿಕುಲು ಇಂಚಿನ ನಂಬರ್ಡು ಬರ್ಪರು. ದೇಪಂಡ ನಡತೊಂದು ಬೂರ್ರೆಲ ಸಾಧ್ಯತೆ ಉಂಡು. ಬಾಬನ ಮಸ್ತ್ ಜೋಕುಲು ತೂಲೆ ಇನಿ ಇಜ್ಜಿ ದೇಪಂಡ ಶ್ರೀಮಂತದ ಲೆಕ್ಕ ನಡಪುಜೇರು. ಬೊಕ್ಕ ಕಾಮಗು ವಶಾದು ಅಕಲ್ನ ದೇಹ ಅಭಿಮಾನಗು ವಶಾದು ಬಿಡ್ಪೇರು. ನಲ್ಲ ಕೆಲವರು ಲೋಭ ಮೋಹಗು ವಶಾದು ಬಿಡ್ಪೇರು. ಮಾಯೆ ಇಂಚ ಕಲುವತನನು ಮಲ್ಪದು ಬಿಡ್ಪುನು. ಇಂದು ಮಾತೆಲ್ಲ ಮಾಯೆ ಮಲ್ಪವಡ್ನು. ಆಯ್ನೆರ್ದವರ ಬಜ್ಜೆಯ ಕಂಡುಂಡಲ ಕಲ್ವೆ ಆನೆ ಕಂಡುಂಡಲ ಕಲ್ವೆನೇ ಬಂದು ಪನ್ಪೇರತ್ತೆ. ಕೆಲವೆರಡ ದುಶ್ಚಟಲು ಉಪ್ಪುಂಡು. ಕೆಲವೆರಡ ಕಾಮದ ಅಭ್ಯಾಸ ಇತ್ತಂಡ ಆಕಲು ಬಲ್ತು ಪೋಪೇರು. ಆಕಲು ಮುಲ್ಪ ಉಂತ್ಯಾರೆ ಸಾಧ್ಯ ಇಜ್ಜಿ. ಲೋಭಗು ವಶಾದು ಕಲ್ವತನಲ್ಲ ಮಲ್ತು ಬಿಡ್ಪೇರು. ಮಾಯೆ ಕಲ್ಲತನ ಮಲ್ಪುಂಡು. ದೇಪಂಡ ಮಾಯೆದ ಪ್ರವೇಶತೆ ಆಪುಂಡತ್ತೆ. ಸುರುತ್ತ ನಂಬರ್ದ ದೇಹಾಭಿಮಾನವನ್ನು ಬಿಡ್ಪುಜರು. ಬಾಬಾ ತಿರಿಪೇರು ನಿಕ್ಲಿನ ಆತ್ಮ ಪಂದು ನಿಶ್ಚಯ ಮಲ್ತೊನ್ಲೆ ಆತ್ಮ ವಿನಾಶಿಯಾದುಂಡು. ಶರೀರ ವಿನಾಶಿಯಾದುಂಡು. ನಿಕುಲು ದೇಹಿ ಅಭಿಮಾನಿಯಾದು. ಕೆಲವರಂತೂ 2-3 ತಿಂಗಳುಡೆ ಆತ್ಮಾಭಿಮಾನಿ ಆಪೇರು. ನಲ್ಲ ಕೆಲವರು 25 ವರ್ಷೋಡ್ಲ ಸಹ ಆತ್ಮಾಭಿಮಾನಿ ಆಪುಜೆರು. ಒಂಜೇ ಕೋರ್ಸು ಮಸ್ತ್ ಮಲ್ಲಾದುಂಡು. 5 ವರ್ಷದ ಕಾಲ ನಡಪುಂಡು. ವಿದ್ಯೆದ ಕೋರ್ಸು ಬೊಕ್ಕ ಓದವನಂಚನ ಶಿಕ್ಷಕರನ್ನು ತೆರಿಯುವನಂದೆತ್ತಂಡ ಓದುವರ್ದಾದೆ. ಈ ಬ್ರಹ್ಮ ಬಾಬಾನು ತೆರಿಯುವನೇರ್ದವರ ಶಿವ ಬಾಬಾನು ತೆರಿಯುವನವರು. ಬಾಬನ ಜೊತೆ ಬುದ್ಧಿಯೋಗನು ದಿವಡಾಪುಂಡು. ಎಂಕುಲು ವಿಶ್ವದ ಮಾಲಿಕಾವಡು ಪಡಾಪುಂಡು. ಐನೆರ್ದವರ ಇಂದೇನು ಒವ್ವೆ ಮನುಷ್ಯರು ಮಲ್ಪುಜೇರು. ಓಡೆ ಮುಟ್ಟ ನಿಶ್ಚಯ ಅದು ಪೂಜೋ ಅಡೆ ಮುಟ್ಟಲ ಇಂಚಿನ ತೆರಿಯೊಂದುಜೇರು ಅಂದ ಪನ್ಪುನ ಅರ್ಥ. 25 ವರ್ಷ ಮುಟ್ಟಲ ಪೂರ್ಣ ನಿಶ್ಚಯದು ಪೂಜೇರು. ಗದ್ದೊಂದು ಉಪ್ಪೇರು. ಇತ್ತೆತ್ತ ನಿಶ್ಚಯ ಇತ್ತೆತ್ತ ಸಂಶಯ. ಬಾಬಾ ತಿರಿಪೇರು ನಿಕುಲು ಪರಮಪಿತ ಪರಮಾತ್ಮ ಬಂದು ಪನ್ಪರ್ ಪಂಡಿತನ ನಿಕುಲು ಆತ್ಮಲು ಆರ್ನ ಜೋಕ್ಲಾದುಲ್ಲರು. ಆರು ತಮ್ಮ ಅಪ್ಪ ಆದುಲ್ಲೆರು. ಮಾತೆರ್ಲ ಬರಲೆ ಎಂಕಲ್ನ ಅಪ್ಪ ಉರಿಯ ಪರಂಪಿತ ಪರಮಾತ್ಮ ಆದುಲ್ಲೆರು. ಅಪ್ಪರ್ದು ಸ್ವರ್ಗದ ಆಸ್ತಿ ರಾಜಧಾನಿ ಆಸ್ತಿ ದಿಕ್ಕುಂಡು.
ಆಯ್ನೆಡ್ದವರ ಅವಶ್ಯವಾದ ರಾಜಯೋಗವನ್ನು ಕಲ್ಪದು ಪೊಡತ್ತೆ ಬಾಬನೇ ಕಲ್ಪವೇರು ಓಡೆ ಮುಟ್ಟ ಬಾಬನ ಮಿತ್ತು ಪೂರ್ಣ ನಿಶ್ಚಯ ಅದು ಪೂಜೆ ಅಡೆಮುಟ್ಟ ಆರು ಸ್ವರ್ಗೋಗು ಅಕುಲಿ ಸ್ವರ್ಗೋಗು ಯೋಗ್ಯ ಅದು ಪೂಜೆರು ಬಂದು ತೆರಿಲೆ ಬಾಬನೇ ತೆರಿಯೊಂದಿ ಜರಂದಿತ್ತನ್ನ ಆಸ್ತಿನ ಎಂಚ ಪಡೆಪರು ಬಾಬಂತೂ ಆಸ್ತಿನ ಕೊರ್ರೆ ಬರ್ಪೇರು ಆಂಡಲ ಸಹ ದೆತೊನುಜೇರು ದೇಪಂಡ ಆರ್ನ ಅಕಲ್ನ ಭಾಗ್ಯಡು ಇಜ್ಜಿ ನಿಶ್ಚಯ ಬುದ್ಧಿ ವಿಜಯಂತಿ ಸಂಶಯ ಬುದ್ಧಿ ವಿನಶಂತಿ ಸುರುಸುರುಕು ಬಾಬನ್ನು ತೆರಿಯೋನ್ಲೆ ನಿರಾಕಾರ ಬಾಬಾ ಪರಂಪಿತ ಪರಮಾತ್ಮ ಅದುಲ್ಲಿರತ್ತೆ ಆರು ಬತ್ತದು ಓದವಿರು ಆಸ್ತಿ ಅರೆರ್ದೆ ತಿಕ್ಕೊಂಡು ಐನೆರ್ದವರ ಆರೆ ಬತ್ತದು ರಾಜಿ ಹೋಗುನು ಕಲ್ಪೋಡಾಪನು ಇಂದೆಟ್ಟು ಪ್ರೇರಣೆದ ಪಾತೆರಜ್ಜಿ ಶಿಕ್ಷಕರು ಇಲ್ಲಲೇ ಕುಲ್ಲೊಂದು ಓದವನಿ ಅಸಾಧ್ಯವಾದುಂಡು ಬಾಬಾ ತೆರಿಪೇರು ಯಾನು ಬರ್ಪೆ ಎನ್ನ ಮಂದಿರಲ ಉಂಡು ನಿರಾಕಾರ ಅಂತೂ ಎಂಚಿನಲ ಮಲ್ಪೆರ ಸಾಧ್ಯ ಇಜ್ಜಿ ಐನೆರ್ದವರ ಶರೀರವನ್ನು ಎತ್ತುನೊಡಾಪುಂಡು ಇಜ್ಜಿ ಬಂದಿತ್ತಂಡ ಏನವ ಸೃಷ್ಟಿ ಚಕ್ರದ ಜ್ಞಾನ ಉಂಡು ಐನು ಯಾನು ಎಂಚತಿ ಕಲ್ಪವಡು ಅವಶ್ಯವಾದ ಶರೀರೋಡು ಬರುಡಾಪುಂಡು ಜೋಕುಲು ವೃದ್ಧಿಯ ಒಂದು ಉಪ್ಪೇರು ಓರಿ ನನ್ನೂರಿಯನ್ನು ಲೆತೊಂದು ಬರೊಂದು ಉಪ್ಪೇರು ಏರು ದೇವಿ ದೇವತ ಧರ್ಮದಕ್ಲು ಉಪ್ಪೇರು ಯಾಕಲ್ನ ಸಸಿ ಕಸಿಯಾದುಪ್ಪುಂಡು ಪಂಡ ಸಸಿ ಹಸಿಯಾದುಪ್ಪುಂಡು ಏರು ಬತ್ತದು ಬ್ರಾಹ್ಮಣರ ಪೆರೋ ಅಕಲ್ನವೇ ಹಸಿ ಆದುಪ್ಪುಂಡು ಬ್ರಾಹ್ಮಣರನ ಪಿತ ಪಂಡ ಕಸಿ ಆದುಪ್ಪುಂಡು ಬ್ರಾಹ್ಮಣನ ಪಿತ ಬ್ರಹ್ಮ ಆದುರ್ಲೇರು ಬ್ರಹ್ಮನ ಅಪ್ಪ ಶಿವಬಾಬಾ ಆದುರ್ಲೇರು ಐನೆರ್ದವರ ಆತ್ಮಿಕ ಅಪ್ಪ ಬೊಕ್ಕ ಶಾರೀರಿಕ ಅಪ್ಪಲ ಉಳ್ಳೇರು ನಿಖಲು ಶಿವಬಾಬನ ಆತ್ಮಿಕ ಜೋಕ್ಲ ಆದುಲ್ಲರು ಬೊಕ್ಕ ಬ್ರಹ್ಮನ ಆತ್ಮಲ ಸಹ ಶಿವಬಾಬನ ಬಾಲ್ಯ ಆದುಂಡು ಬೊಕ್ಕ ಬ್ರಾಹ್ಮಣರನ ಶರೀರದ ಅಪ್ಪಲ ಆದುಲ್ಲೇರು ಅರೆರ್ದೆ ಈ ಬ್ರಹ್ಮಕುಮಾರ ಕುಮಾರಿಯರ ರಚನೆ ಆದುಲ್ಲೇರು ನಿಖಲು ಬ್ರಹ್ಮನ ಜೋಕುಲು ಶಿವಬಾಬನ ಪುಲ್ಯಲ್ಲ ಆದುಲ್ಲರು ಆಸ್ತಿ ಅರೆರ್ದು ತಿಕ್ಕೊಂಡು ಇಂದು ಸಹ ತಿಳುವಳಿಕೆದ ಪಾತೆರ ಆದುಂಡು ಯಾನು ಆ ಪದವಿನ ಪಡೆಪೆ ಪಂದು ಎರಾಂಡಲ ಬಾಬನೊಟ್ಟಿಗೆ ಕೇಂಡರಡ ಬಾಬ ತಿರುಪದು ಬಿಡ್ಪೇರು ಕೆಲವರು ಪೊಸಬೆರನ್ನು ಲೆತ್ತೊಂದು ಬರ್ಪೇರು ಬಂದಿತ್ತನ್ನ ಪಾತೆರನೆ ಕೇನೋಡ್ಚಿ ಅಕ್ಲೆಗ್ ಒಂಜಿ ಸರಿ ಮಿಲನ ಮಲ್ಪುನಗನೆ ಬಾನ ನಾಟದು ಉಡುಪುಂಡು ಎಡ್ಡೆಡ್ಡೆ ಪತ್ರವನ್ನು ಬರಪೇರು ಬಾಬಾ ಇಂಚಿನಕಲು ಎಡ್ಡೆ ಪಾತೆರನು ತೆರಿಪೇರು ಅವು ಪಕ್ಕ ನಿಶ್ಚಯ ಅದು ಬಿಡ್ತುಂಡು ಇತ್ತೆ ನಿಕುಲು ಬೈದರು ನಿಕ್ಲೆರ್ದು ಎಂಕುಲು ಪೂರ್ಣ ಆಸ್ತಿನ ಪಡೆಯೊಂದೇ ತೀರುವ ಪಂದು ಬಾಬನೊಟ್ಟಿಗೆ ಏಪಲ ಮಿಲನನ್ನು ಮಲ್ತಿಜ್ಜಿ ಅಂಡಲ ಸಹ ಇಂಚಿಂಚಿನ ಪತ್ರನು ಬರೆಪೇರು ಪಂಡಿತ್ತಂಡ ಮಕ್ಕಳು ಕಳೆದು ಬೋದು ತಿರುಗುದು ತಿಕ್ಕಿನ ಜೋಕುಲು ಪಂದು ತೆರಿಪೋಡಾಪುಂಡು ನಾಟಿ ಎಡ್ಡೆ ಉಂಡು ಪಂಡಿತ್ತಂಡ ತಕ್ಷಣ ತೆರಿಯೋಣರು ಶ್ರೀನಗರದ ಸೇವಾ ಕೇಂದ್ರ ಓಪನ್ ಆಂಡು ಅಲ್ಪದ ಹೊಸ ಜೋಕುಲು ಪತ್ರನು ಬರೆತೇರು ಇತ್ತೆಂತು ಮಿಲನ ಮಲ್ಪೆರೆ ಆಕರ್ಷಣೀಯ ಒಂದುಂಡು ಕೇವಲ ಈ ಬಂಧನ ಉಂಡು ಬಂದು ಕಾರಣನು ಬರೆದು ಬಿಡುಪೇರು ಏರು ದೇವತಾ ಧರ್ಮದಕಲು ಪೇರೋ ಅಕುಲೆ ಬರ್ಪೇರು ಏರು ಶ್ರೀಕೃಷ್ಣ ಪುರಿಟು ಬರ್ಪು ನಕಲಾದುಲ್ಲೇರು ಅಕುಲೆ ಬ್ರಹ್ಮಪುರಿಟು ಬರ್ಪೇರು ಬ್ರಹ್ಮಪುರಿ ಎತ್ತು ಕೆಲವರು ಬ್ರಹ್ಮಕುಮಾರಿ ಪಂದು ಬರಪೇರು ಇಂದು ಅಂತೂ ತಪ್ಪಾದುಂಡು ಬ್ರಹ್ಮ ಪಂದ ತತ್ವವಾದುಂಡು ಆ ಬ್ರಹ್ಮ ತತ್ವದ ಕುಮಾರಿಯಾಯರೆ ಎಂಚ ಸಾಧ್ಯ ಪ್ರಜಾಪಿತ ಬ್ರಹ್ಮರಂತೂ ಪ್ರಸಿದ್ಧವಾದುಲ್ಲೇರು ಪ್ರಜಾಪಿತ ಅಂತೂ ಮುಲ್ಪನೆ ಉಪ್ಪಿರತ್ತೆ ಪ್ರಜಾಪಿತ ಬ್ರಹ್ಮನ ಜೋಕುಲು ಬ್ರಹ್ಮಕುಮಾರ ಕುಮಾರಿಯರು ಅರ್ಥಾತ್ ಪರಮಪಿತ ಪರಮಾತ್ಮ ಶಿವನ ಶಕ್ತಿಯರು ಶಿವಬಾಬರ್ದು ಶಕ್ತಿ ತಿಕ್ಕೊಂಡು ಹೊರತು ಈ ಬ್ರಹ್ಮನದ್ದು ಅತ್ತು ಆಯ್ನೆಡ್ದವರ ಶಿವಬಾಬನ ನೆನಪು ಮಾಲ್ಪಡಾಕೊಂಡು ಬೇರೆರ್ದೆ ಎಂಕುಲು ಪತಿದೇರದು ಪಾವನಾಪ ಈ ಸಮಯವಂತೂ ಮಾತೆರ್ಲ ಪಾಪಾತ್ಮ ಆದುಲ್ಲೇರು ಮಾತೆರ್ನ ಜನ್ಮಲ ವಿಕಾರದ್ದು ಆಪುಂಡು ಈ ಪಾತೆರನು ಕೆಲವರು ತಕ್ಷಣ ತೆರೆಯೋಣರು ಕೆಲವರಂತೂ ಎಂಚಿನೆಲ್ಲ ತೆರೆಯೋಣುಜೇರು ಈ ಜ್ಞಾನ ಮಸ್ತ್ ವಿಚಿತ್ರವಾದುಂಡು ಭಗವಂತನು ಭಕ್ತಿದ ಫಲನು ಕೊರುವೆರಗಾದು ಬರಡಾಪನು ಜೋಕ್ಲೆಗು ಓದವೆರು ಅಂಚನೆ ತೆರಿಪವೇರು ಯಾನ ನಿಖಲ್ನ ಅಪ್ಪಲ ಆದುಲ್ಲೆ ಶಿಕ್ಷಕಲಾದುಲ್ಲೆ ಬೊಕ್ಕ ಸದ್ಗುರುಲಾದುಲ್ಲೆ ಮಾತಿರಲ್ಲ ತೀರದಿರ್ಗದಲ್ಲೆ ತಂದು ಬೇರೆ ಬೈದೆ ಐನೆರ್ದವರ ಏನನ್ನು ಮುಕ್ತಿದಾತ ಪಂದು ಲೆಪ್ಪಿರು ಐನೆರ್ದವರ ಆ ಪ್ರೇರಣೆರ್ದು ಮುಕ್ತಾಯರೆ ಸಾಧ್ಯನೇ ಶಾಲೆಡ್ಲ ಅಭಿವೃದ್ಧಿಯ ಒಂದು ಉಪ್ಪುಂಡು ಅಂಡ ಪರತ್ತು ಪ್ರಪಂಚನು ನೆನಪು ಮಲ್ಪುನಿರ್ದವರ ಬಾಬನ ಮರತ್ತೊಂದರ ಕಡೆಕ್ ಮರತ್ತೊಂದು ಪರತ್ತು ಪ್ರಪಂಚಡೆ ಪಿದರ್ದು ಪೋಪೇರು 5 ಬೊಕ್ಕ ಒಂತೆಲ ಜ್ಞಾನ ಪೂಜಿ ಐನೆರ್ದವರ ಸಂಪಾದನೆ ಉಂತುದು ಪೋಪುಂಡು ಬಾಬಾಗೆ ಇಂಚಿನ ಕೊರ್ಪೇರು ಐನು ಪಿರ ತಿರುಗುದಿದ್ದುನೇರು ಬಾಬನ ಬುದ್ಧಿದ ಬೀಗ ಬಂದ್ ಆದು ಬುಡ್ಪುನಕಲ್ನ ಬಾಬಾ ಬುದ್ಧಿವಂತರಿಗಳ ಬುದ್ಧಿವಂತರಾದುಲ್ಲಿರತ್ತೆ ಏತಿ ಎಡ್ಡೆ ತೀರಿಪೇರು ಕೆಲವರನ್ನ ಚಲನೆ ಚಹರೆಡ್ದು ಗೊತ್ತಾದು ಬಿಡ್ಕೊಂಡು ಮಕ್ಕಳಿಗೆ ಓಡಿ ಮುಟ್ಟ ಧಾರಣೆ ಆಪುಂಡು ಶ್ರೇಷ್ಠ ಪದವಿನ ಪಡೆಪೆರೆ ಅತ ಇಜ್ಜ ಮಕ್ಕಳು ತಿರಿಯುಣ್ಣನೆ ಹತ್ತು ಇಜ್ಜೆ ಹತ್ತು ಬುದ್ಧಿಯೋಗ ಅಲ್ಪ ಮುಲ್ಪ ತಿರುಗೊಂದುಂಡೆ ಪಂದು ಬಾಬಾ ತಕ್ಷಣ ತೆರಿಯುನೇರು ನಾಡಿ ತೂವಡಾಪುಂಡು ನಾಡಿ ತೂಯರೆಗುಲ ಸಹ ಬುದ್ಧಿವಂತಿರ್ಬೋದು ಗುರಿ ಮಸ್ತ್ ಉನ್ನತವಾದುಂಡು ಮಕ್ಕಳು ಮಿತ್ತು ಬರ್ಪೆರೆ ಹತ್ತು ಇಜ್ಜೆ ಪಂದು ನಿಕುಲು ತಕ್ಷಣ ತೆರಿಯೋನುಲಿ ನಂಬರಾರಂತೂ ಉಳ್ಳಿರತ್ತೆ ಭಲೆ ಈ ಸರಸ್ವತಿ ಬ್ರಹ್ಮನ ಪುತ್ರಿಯಾದುಲ್ಲಿರು ಅಂಡ ತನ್ನ ಮಹಿಮೆಯಂತೂ ಮಲ್ಪೋಜೇರು ಸರಸ್ವತಿಲ ಬುದ್ಧಿವಂತೆ ಆದುಲ್ಲಿರು ಆ ವಿದ್ಯೆಯಂತೂ ಮುಲ್ಪನೆ ಪರೀಕ್ಷೆಯಾದು ಬಿಡ್ಕೊಂಡು
ಈ ವಿದ್ಯೆದ ಪರೀಕ್ಷೆಲ ಸಹ ಇತ್ತೆ ಆಪುಜಿ ಐನೆರ್ದವರ ಓಡಿ ಮುಟ್ಟ ಜೀವನಡು ಪೊರು ಅಡಿ ಮುಟ್ಟ ಜ್ಞಾನಾಮೃತನ್ ಪರೊಂದುಪ್ಪುಲೆ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಒವ್ವೆ ಪರತ್ತು ದುಶ್ಚಟಗಳಿಗೆ ವಶರಾದ ವಶೀಭೂತಾದ ಉಲ್ಟ ಕರ್ಮ ಮಲ್ಪೆರಬಲ್ಲಿ ದೇಹಾಭಿಮಾನದ ಅಭ್ಯಾಸನು ಬುರ್ದು ಆತ್ಮಾಭಿಮಾನಿಯ ಪುನಃ ಕೋರ್ಸನ್ನು ಪೂರ್ಣ ಮಲ್ಪೊಡಾಪುಂಡು. ರಡ್ ನಿಶ್ಚಯಡು ಏಪಲ ಸಹ ಗದ್ದಿರಬಲ್ಲಿ ಓಡೆ ಮುಟ್ಟ ಜೀವನೊಡುಪ್ಪೊಡಾಪುಂಡು ಅಡ್ಡೆ ಮುಟ್ಟ ವಿದ್ಯೆನು ಓದೋಡು ಬೊಕ್ಕ ಓದೋಡಾಪುಂಡು. ವರದಾನ ಮಲ್ಪವನಂಚಿನಾರು ಪನ್ಪುನ ಸ್ಮೃತಿತ ಮೂಲಕ ನಿಶ್ಚಿಂತ ಚಕ್ರವರ್ತಿ ಆಪನಂಚಿನ ನಿಶ್ಚಯ ಬುದ್ಧಿ ನಿಶ್ಚಿಂತ ಭವ. ಬ್ರಾಹ್ಮಣ ಜೀವನ ಪಂಡ ನಿಶ್ಚಿಂತ ಚಕ್ರವರ್ತಿ ಎಂಚ ಬ್ರಹ್ಮಬಾಬಾ ನಿಶ್ಚಿಂತ ಚಕ್ರವರ್ತಿ ಆದುಲ್ಲೆರು ಇಂದು ಏ ಗೀತೆ ಪನ್ಪೇರು ಎಂಚಿನ ಪಡೆ ಹೊಡಿತನು ಐನು ಪಡೆ ಬಾಕಿ ಎಂಚಿನಲ ಒರಿದಿಜಿ ಸೇವೆದ ಕೆಲಸ ಎಂಚಿನ ಬಾಕಿ ಒರಿದಂಡು ಐನ್ಲ ಸಹ ಮಲ್ಪುನಂಚಿನಾರು ಮಲ್ಪವೊಂದುಲ್ಲೆರು ಬೊಕ್ಕ ಮಲ್ತೊಂದುಲ್ಲೆರು. ಸದಾ ಸ್ಮೃತಿ ಇಪ್ಪಡು ಬಾಬಾ ಮಲ್ಪವನಂಚಿನಾರದ್ದು ಎಂಕಲ್ನ ಮುಖಾಂತರ ಮಲ್ಪವೊಂದುಲ್ಲೆರು ಐನಿರ್ದವರ ನಿಶ್ಚಿಂತ ಅದು ಬುಡ್ಪರು. ನಿಶ್ಚಯ ಉಂಡು ಈ ಕಾರ್ಯ ಆವಡೆ ಆಪುಂಡು ಅಂಚನೆ ಉಂಡು ಐನಿರ್ದವರ ನಿಶ್ಚಯ ಬುದ್ಧಿ ನಿಶ್ಚಿಂತಾದಿತ್ತದು ಬುಡ್ಲೆ. ಸ್ಲೋಗನ್ ತಮ್ಮ ಸರ್ವ ಬಲಹೀನತೆಯರ್ದು ದೂರ ಪೋಪುನವು ಪಂಡನೆ ಬೇಹದ್ದದ ವೈರಾಗ್ಯ ವೃತ್ತಿನ ಧಾರಣೆ ಮಲ್ಪುನವು. ಅಚ್ಚ ಓಂ ಶಾಂತಿ.